ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನಿ ಕಿಚನ್. ಮಾತ್ರೆಲ್ಲ ನಮಸ್ಕಾರ. ಇನಿ ನಮ್ಮ ಮನ್ಪುಗ ಒಂಜಿ ಬನಲೆದ ಅಡ್ಡ್ಯ ನೆಕ್ ಬೋಡಾಪಿನ ಮೂಜಿ ಪವು ಬೊಳಂತರಿ, ಎದುರು ಬೊಳಂತರಿ, ಒಂತೆ ಬೆಲ್ಲ, ಒಂಜಿ ಕಪ್ಪು ತಾರೈ, ಒಂಜಿ ನೀರುಳ್ಳಿ ಐತೆ ಗ್ರೈಂಡ್ ಮನ್ಪುಗ ನಮ್ಮ ಐತೆ ಮುಚ್ಚಳ್ಳೆ ಪುಗ ಅರ್ಧ ನೈಸ್ ಆಂಡು ಬೆಲ್ಲ ಪಾಡ್ದ ಯಾಕಂದ್ರೆ ನೆನಪಿಜಿ ಪಾಡ್ದು ಬೆಲ್ಲ ಪಾಡ್ದು ಮುಚ್ಚಳ ಮುಚ್ಚಿದ್ದು ಇದು ಗ್ರೈಂಡ್ ಮನ್ಪುಗ ಇತ್ತೆ ತೂಕದ ಹಾಂಡು ನೈಸ್ ಹಾಂಡು ಇತ್ತೆ ಒಂದು ತಾರ ಇಲ್ಲಕ್ಕೆ ಪಾಡುದು ಮತ್ತೆ ಮಿಕ್ಸ್ ಮನ್ಪುಗ ಶೋ ಕೂಡ ಇತ್ತೆ ಹಾಂಡು ಇನಿ ನಮ್ಮ ಮನ್ಪುನು ಗ್ಯಾಸ್ ಹತ್ತು ಇನ್ನೇನು ಸ್ಪೆಷಲ್ ದಿಕ್ಕೇಳು ನಮ್ಮ ಪಿರಾವ ಮೇಲೆ ದಿಕ್ಕೇಳು ಪಾಡ್ದ ದಿಕ್ಕೇಳು ಮನ್ಪುಗ ಇತ್ತಂಜಿ ದಿಕ್ಕೇಳು ಬನಲದಿತ್ತ ಕೊಂಚ ಎಣ್ಣೆ ಪಾಡ್ದ ಮತ್ತೆ ನೀರುಳ್ಳಿ ಪಾಡ್ದ ಮತ್ತೆ ನೀರುಳ್ಳಿ ಪಾಡ್ದು ಫ್ರೈ ಮನ್ಪುಗ ಇದು ಏನು ಆಮೇಲೆ ದಿಕ್ಕೇಳು ತೊಗೊಂಡಿನ ಅವ ನಮ್ಮ ಕ್ಯಾಟ್ರಿಂಗ್ ಹೋಟೆಲಿಂದ ಪೂರ ಐಟೇನೆ ಅಡಿಗೆ ಉಂಟು ಏತು ಒಂಜಿ 4-5 ತಿಂಗಳು ಆಣಿತೆ ಆವಂದೆ ಪೂರ ನಟೇನೆ ಅಡಿಗೆ ಆದ ಕೊನಪ್ಪಿನಿ ಕ್ಯಾಂಟೀನ್ ನಮ್ಮ ಕ್ಯಾಂಟೀನ್ ಇತ್ತು ಕ್ಯಾಟ್ರಿಂಗ್ ಇತ್ತು ಕ್ಯಾಟ್ರಿಂಗ್ ವಯಸ್ಸು ಅಂತ ಅಂಚ ಪೂರ ಮುನ್ಕೊಯ್ತೆ ಮಸ್ತ್ ದಿನ ಅಂಚ ಇನಿ ಮನ್ಪುಗ ಅಂದ ಅಂಡಿ ದಿಕ್ಕೇಳ್ದು ಅಂಚ ನೀ ಮನ್ಪಿನಿ ಮತ್ತೆ ನೇನು ಪಾಡ್ದ ಮತ್ತೆ ಮುಚ್ಚಳ ಮುಚ್ಚಿಗ ಇತ್ತೆ ಮುಚ್ಚಳ ತುಕ್ಕ ದಿಪ್ಪುಗ ಬೇಯನುಂಚು ಬೇಯರುಂಡು ಈ ಕೊರೋನಾ ಸ್ಟಾರ್ಟ್ ಆಪ್ನಿದ್ದು ಮುಂಜಿ 4-7 ತಿಂಗಳು ಆಂಡು ಅಪ್ಪಗೊಂಡೆ ಬಿಸ್ನೆಸ್ ಪರಂಗೆ ಮಸ್ತ್ ಡಲ್ಲಿತ್ತು ಎಡ್ಡೆ ಬಿಸ್ನೆಸ್ ಇತ್ತು ನಡಿ ಕ್ಯಾಟ್ರಿಂಗ್ದ ಬರ್ತಡೇದ ಮತ್ತು ಹೋಟೆಲ್ ಪೂರ ಮುಲ್ತಾನೆ ಉಂಟು ಕೊರೋನಾ ಸ್ಟಾರ್ಟ್ ಆಗಿ ಹಿಡ್ದಕ್ಕಂತ ಡಲ್ಲು ಓಲಾಯ್ತು ಪೂರ ಅಂಚ ಅಂಚೆ ರೆಡಿ ಅಡಿಗೆ ಮನ್ಪುಗ ಉಂಟು ಅಂಚೆ ಇನಿ ಮನ್ಪುಗ ಅಂದು ಒಂಜಿ ಮನ್ಪಿನಿ ಕೆಂಡ ಬನಲ್ದ ಅಡ್ಡಿ ಮನ್ಪುಗ ಅಂದು ಮತ್ತೆ ಮುಚ್ಚಳತ್ತದು ಮಗತ್ತು ಪಾಡುದು ಮಗತ್ತು ಪಾಡ ತೋಪಾರ ಇದ್ದಿ ತೂಟು ಮಸ್ತ್ ಮಾಡು ಮತ್ತು ಮಗತ್ತು ಪಾಡ್ದಾಂಡು ಅಂಚೆ ಅಂಚೆ ಮೆಲ್ಲ ಕಾಯರು ಮತ್ತು ಅಡೆಗೆ ಕಟ್ಟು ಮನ್ಪುಗ ನಮ್ಮ ಮಗತ್ತು ಪಾಡ ಆಯ್ತು ತೋಸಿಪಾಯರೆ ಸೊ ಫ್ರೆಂಡ್ಸ್ ನಮ್ಮೊಂದು ಇಲ್ಲಿ ಒಂದು ಗಾರ್ಡನು ಕುಕ್ ಹಾಪುನ ಸೀಸನ್ ಕುಕ್ ಹಾಪುನು ಚಿಕ್ಕ ಹಾಪುನು ಇಲ್ಲಿಯದೈ ಕಷಿತ ಕೈಕಲ್ ತೋಸಿಪಾಡು ಚಿಕ್ಕದಂದೈ ಐಟು ಪೂವ ಒಂದುಂಡು ಇಲ್ಲಿಂಜ ಪೂವ ಅಂತ ಹಾಲುಂಡು ಆಪುಳ ಇಡ್ಲ ಚಿಕ್ಕಲ ಕಷಿತವುಲ ಒಂದು ಬಿರಿಯಾನಿದ ಇರೆ ಬಿರಿಯಾನಿದ ಮಟನ್ದ ಕಜಿಪ್ಪುಗು ಪೂರ ವೈಕ್ಲ ಪಾಡು ಬಿರಿಯಾನಿ ಪಾಡ ಮಸ್ತ್ ಪರಿಮಳ ಬರ್ಕೊಂಡು ಒಂದು ಕಪ್ಪು ತೇವು ಒಂದು ಶೋ ಕಪ್ಪು ಸಾರು ಗ್ರೇವಿ ಪ್ರಾನ್ ಮನ್ಪೆ ಎತ್ತ ಒಂದು ವಿಟಮಿನ್ ಸೊಪ್ಪುದ ಸೊಪ್ಪು ಮಂದ ಎಡ್ಡೆ ಚಟ್ನಿ ಮಲ್ಪುರಿಗೆ ಸೊಪ್ಪು ಮಲ್ಪುರಿಗೆ ಎಡ್ಡೆ ಒಂದು ನುರ್ಗೆ ದೈ ನಮ್ಮ ಇಲ್ಲಿ ಕಷಿತ ನುರ್ಗಿನ ನಾವಡಾತೆ ಇಲ್ಲಿಯದ ಇಂದು ಒಂದು ಕುಕ್ಕು ದೈ ಕಷಿತ ಕುಕ್ಕು ಎಲ್ಲಿಯಡೆ ಹಾಕೊಳುತ್ತೆ ನನ್ನ ಚಿಗುರು ಬೈಗ ನಾನು ಪೂರೆಟ್ಲ ಪೂ ಹಾಕ್ಲೈತು ಪೂರೆಟ್ಲ ಚಿಗುರು ಐಗಂದು ಪೂ ಹಾಕ್ಲ ಪೂ ಆಯ್ಕೆ ತೋರಿಸ್ಪಾಡು ಕುಕ್ಕುದ ಮುಡಿ ಬೂರ್ನಾಗ ಅವು ನೇರಳು ಜಮ್ಮು ನೇರಳ್ದ ಅವು ನಾನು ಆವಡಾತೆ ಹಾಕಿಸಿ ಇಸತಿ ಹಾಕ್ಲ ಅಂತ ಕಷಿತ ಅವಳು ಒಂದು ನೆಲನೆಲ್ಲಿ ಮತ್ತು ದೊಂಬು ಕೂಡ ಬಾರ್ದು ಬೋತುಂಡು ಮಸ್ತ್ ಹಾಪುಂಡು ಕಷಾಯಕ್ಕೆ ಪೂರ ಎಡ್ಡೆ ಎತ್ತೆ ತರಫಿರ್ಗುನೆಕ್ಕು ಪಿತ್ತಗು ಪೂರ ಮಾತೆಗ್ಲ ಎಡ್ಡೆ ಕೊರೋನಾದೇಕ್ಲ ಪೂರ ಒಂದು ಮಲ್ಲಿಗೆದ ಮಲ್ಲಿಗೆ ಯಾವೊಂದುಂಡು ಮುಗ್ಗೆ ಪ್ರಭುವನ್ನುಂಡಲ್ಲ ಮಸ್ತ್ ಮಲ್ಲಿಗೆ ಹಾಪುಂಡು ಈ ಸತಿ ಮಾತ್ರ ಮಲ್ಲಿಗೆ ಕಮ್ಮಿ ಆತಿನ ಇಜ್ಜಿ ಒಂದೊಂದು ಎರಡು ಹಾಪುಂಡು ಜಿನ ಹಾಪುಂಡು ಮಸ್ತ್ ಕಷಿತ ಮಲ್ಲಿಗೆ ಮಲ್ಲ ಇತ್ತಲ್ಲ ಮಲ್ಲಿಗೆಲು ಮಸ್ತ್ ಪರಿಮಳ ಒಂದು ಕಸ್ಕಸ್ಕದ್ದೈ ಅಂತ ನುಂಗುದುಂದೈ ಬಿತ್ತಾತನಿತ್ತು ಇಟ್ಟು ನನಗೆ ಬಿತ್ತು ಬೂರ್ನ ಇಟ್ಟು ಪೂಜಿ ಬಿತ್ತು ಸರಿ ನುಂಗುಡು ಒಂದು ಬೊಲ್ದು ದಾಸವಾಳ ಮುಗ್ಗೆ ಬೂಡ್ದು ಶೋಕು ಮಸ್ತ್ ಶೋಕು ಒಂದುಲ ಬಾರ್ ಶೋಕು ಇಲ್ಲಿ ಪಿಂಕ್ ಕಲರ್ ದಾಸವಾಳ ಅಂದರೆ ಎಷ್ಟು ಮುಗ್ಗೆ ಆತಂದು ಮಲ್ಲಿಗೆ ಪೂರ ಮಲ್ಲ ಮಲ್ಲಿಗೆ ಒಂದು ನಮ್ಮ ಗುಲಾಬಿ ಕಲರ್ ಉಂಟು ಗುಲಾಬಿ ಒಂದೊಂದು ಗುಲಾಬಿ ಒಂದು ದೇವರಿಗೆ ಕಡೆ ದೀಯರು ದೇವರಿಗೆ ಪೂರ
ಇನ್ನೊಂದು ಗುಲಾಬಿ ವೆಲ್ವೆಟ್ ಗುಲಾಬಿ ಮೇಲದೇ ಇದ್ದೀರಿ ದೇವರಿಗೆ ದೇವರು ನಂದಿ ಬಟ್ಟಲ್ ಎಲ್ಲಿಯ ಕಶೀತ ಇನ್ನೊಂದು ದಾಸವಾಳ ನೀರುಳ್ಳಿ ಕಲ್ಲಾಡ್ದ ಸಿಂಗಲ್ ಹೆಸರು ಬಾರಿ ಶೋಕು ದಾಸವಾಳ ಇದು ಸುಗಂಧಿದ ಆಂಡಾಯ್ತ ನನೈತೆ ಆವಡಾತೆ ಮುಲ್ಪ ಬೂರು ನೀರು ಪ್ರಸಾದ್ ನಾನು ಆವಡಾತೆ ಒಂದು ಕೆಂಪು ಕಲರ್ ದಾಸವಾಳ ಆಯ್ತು ಕ್ರೋಟನ್ನ ಲೆಕ್ಕ ಉಂಡು ಇರೇ ಪುರ ಒಂದು ಮಂಜಲ್ ದಾಸವಾಳ ಮುಗ್ಗೆ ಆತನ ಸುಮಾರು ಆತ ಮುಗ್ಗೆ ಒಂದು ಅಲ್ಲಿ ಸುಮಾರು ಮುಗ್ಗೆ ಆತ ನೆಟ್ಲ ಒಂದು ಒಂಜಿ ಬೊಲ್ದು ಗುಲಾಬಿ ನೆಟ್ ಆಂಡ ಮಸ್ತ್ ಆಪು ಗುಲಾಬಿಲ ಒಂದು ನಮ್ಮ ತುಳಸಿ ಒಂದು ಮಲ್ಲ ದಾಸವಾಳ ಮುಗ್ಗೆ ಐಟ ಆಂಡ ದೇವರಿಗೆ ದೀರೇನು ಒಂದು ಶ್ಯಾಮ್ ತುಳಸಿ ಕಪ್ಪು ತುಳಸಿ ಮೂಲೊಂದು ತುಳಸಿ ಒಂದು ಪನ್ನೀರ್ ಗುಲಾಬಿ ಬಾರ್ ಶೋಕ್ ಮೆರೋನ್ ಕಲರ್ ಒಂದು ಎಳ್ಯ ದಾಸವಾಳ ಮಸ್ತ್ ಆಪು ಅಂಡ ಮೈಸೂರು ಮಲ್ಲಿಗೆ ಸೂಜಿ ಮಲ್ಲಿಗೆ ನಾನು ಸೂಜಿ ಮಲ್ಲಿಗೆ ಇಕ್ಕಿದ್ದಾರೆ ಮೂಲೊಂದು ದಾಸವಾಳ ಮಸ್ತ್ ಆಪು ನೆಟ್ಲ ಮಂಜಿ ಪರ್ಪಲ್ ಕಲರ್ ಪೂ ಬಾರಿ ಶೋಕು ನೆಟ್ ಆಂಡ ಮಸ್ತ್ ಆಪು ಪರ್ಪಲ್ ಕಲರ್ ಅದು ಒಂದು ಮನೊಳಿದ ಬೋರು ಒಂದು ಕಶಿತ ಕೇಪು ಆತನು ಪೂ ಆತನು ಮುರನ್ನಡ್ನಿ ಬಡ್ಸೋದ ಟೈಮಡು ಒಂದು ಕ್ರೋಟನ್ ಅವೊಂದು ಇಲ್ಲಿಯ ಬೋಟು ಮೀನು ಪುರ ಇತ್ತು ನೈಟ್ ಮೀನು ಪುರ ಸೈದಲಿತ್ತೆ ನನ್ನ ಕಂತು ಪಾವಡತ್ತೆ ಅವೊಂದು ಇಲ್ಲಿಯ ಗಾರ್ಡನ್ ಅಲ್ಲಪ್ಪ ಒಂದೊಂದು ಕಂತು ಬರ್ದು ಒಂದು ಇಂಕಲ ಎಂಟ್ರೆನ್ಸ್ ಗೇಟ್ ರೋಡ್ ಸೈಡ್ ನೆಟೆ ಗಾಡಿ ಪುರ ಪೋಪು ನೆಟೆ ಇಲ್ಲಿ ಐತೆ ಕೈ ಬೇವುಲ ಬೊಕ್ಕ ಒಂಜಿ ಕಂಗದೈ ಉಂಡು ಐತೆ ಲೈನ್ ಐನ್ ಕಂಗದೈ ಉಂಡು ಮತ್ತು ಸ್ಟೀಲ್ನ ರಾಡ್ ಮಾಡ್ತೈತೆ ಒಂದು ಅಲೋವೆರಾದ ಅವು ಕದಿಕೆ ಗಣಪತಿಗೆ ಮಂಗಳವಾರ ದೀಪ ಇಂಕಲು ಒಂದು ತುಂಬ್ಯದ ಗಣಪತಿ ದೇವರಿಗೆ ಮಸ್ತ್ ಇಷ್ಟ ನಡು ತುಳಸಿ ಉಂಡು ಒಂದು ಕರಿಬೇವು ಮೂಲೊಂಜಿ ಗುಲಾಬಿ ದೈ ಉಂಡು ಗುಲಾಬಿ ದೇವರಿಗೆ ದೀದಿರು ಪನ್ನೀರ್ ಗುಲಾಬಿ ಮೂಲ ಅವೊಂದು ಎಲ್ಲಿಯ ಸೆಡ್ ಕನಕದೀಪ ಅವೊಂದು ಎಲ್ಲಿಯ ಕನಕದೀಪನ ಸೆಡ್ ಎಲ್ಲ ಬರ ಇರ್ತದೆ ಮಸ್ತ್ ಎತ್ತರ ಉಂಡು ಮಲ್ಲ ಬರೆ ಅವಳೊಂಜೆಲ್ಲಿಯ ಸೆಡ್ ಉಂಡು ಐಟ್ ಬಾತ್ರೂಮ್ ಟಾಯ್ಲೆಟ್ ಪೂರ ಉಂಡು ಒಂಜೆಲ್ಲಿಯ ಸೆಡ್ ಒಂದೊಂಜಿ ಬಾತ್ರೂಮ್ ಟಾಯ್ಲೆಟ್ ಸೆಡ್ದ ಒಂಜಿ ಮಿಷಿನ್ ಹಾಟ್ ಬಾಕ್ಸ್ ಲೆಕ್ಕ ಏರು ಬಂದು ತೊನಲ್ಲಿ ಬೆಚ್ಚ ಪ್ರಾಪ್ತಿದೆ ಹೋಟೆಲ್ದ ಬೋಟಿನ ಹಾಕ್ಲಡೆ ಒಂಜಿ ಎಂಗ್ಲೆ ನಂಬರ್ ಉಂಡು ಕೊರ್ಪದಲ್ಲಿ ಹಾಟ್ ಬಾಕ್ಸ್ ಮಲ್ಲ ಮಲ್ಲ ಹೋಟೆಲ್ದವು ಆಯ್ತಾ ಫುಲ್ಲು ತೊಲೆ ಹಾಟ್ ಬಾಕ್ಸ್ ಬೆಚ್ಚ ಹಾಪುನ ಪೂರ ಸ್ಟೀಲ್ ಬಂದು ಫುಲ್ಲು ತೊಲೆ ಕರೆಂಟ್ ಪೂರ ಎಡ್ಡೆಣ್ಣು ಶೋಕ್ ಬೆಚ್ಚ ಹಾಕೊಂಡು ಇಟ್ಟಿಂದ ಹೋಟೆಲ್ದ ಕ್ಲಿಯರ್ ಅಲ್ಲಿ ಇತ್ತಂದ ಎಂಕ್ಲೆಗೆ ಒಂಜಿ ಐಟು ಪಾಡುವ ಎಂಕ್ಲು ಡಿಸ್ಕ್ರಿಪ್ಷನ್ ಬಾಕ್ಸ್ಡು ಬೋಟ್ ತಿನ್ನಕ್ಲೆ ಮಿನಿ ಪಲ್ಲೆ ಅಲ್ಲಿ ತೊಂದ್ಲೆ ಮಿನಿ ಬಾಕ್ಸ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಪಾಡುವ ಐತೆ ನಮ್ಮ ಅಡ್ಡೆದಕ್ಕ ಆಂಡಂದು ಅಲ್ಲಿ ಫ್ರೆಂಡ್ಸ್ ಇತ್ತು ರೆಡಿ ಆತುಂಡು ಬನಲದ ಅಡ್ಡಿಯ ಮಸ್ತ್ ಟೇಸ್ಟ್ ಅದು ಉಪ್ಪುಂಡು ಎಡ್ಡೆ ಫ್ರೈ ಅದು ಶೋಕ್ ರೋಸ್ಟ್ ಆತದೆ ಮಸ್ತ್ ಟೇಸ್ಟ್ ಅದು ಉಂಡು ಓಕೆ ಫ್ರೆಂಡ್ಸ್ ಈ ರೆಸಿಪಿ ಈ ವಿಡಿಯೋ ಬರೋಕ್ಕೆ ಇಷ್ಟ ಆಂಡ ನಿಮಗೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನೊಂದು ವಿಡಿಯೋ ತಿಕ್ವೆ ಫ್ರೆಂಡ್ಸ್ ಬಾಯ್ ಫ್ರೆಂಡ್ಸ್.